ನೀ ಪೊಡಿ ಚಟ್ನಿ ಮಲ್ಪಗ ಇಲ್ಲಡೆ ಇಂಚ ಸುಲಭವಾದ ಪೊಡಿ ಚಟ್ನಿ ಮಲ್ಪೊಲಿಂದು ತೂಕ ಗೈಸ್ ಪಂಡೈತೆ ಒಂಜಿ ಬನಾಲೆಕಾಯಿ ಅರ್ದೀತೆ ಜ್ವರ ಬತ್ತುಂಡ ನಮಕ್ ಬಾಯಿ ಟೇಸ್ಟ್ ಆಬ್ಜ ವನಸ್ ಮಲ್ಪರ್ಬ್ರ ಇಂಚ ಪೊಡಿ ಚಟ್ನಿ ಕ್ಯಾಂಪಲ್ಲೆಗ ಮಲ್ತಿಯರ್ನ ಒಂಜಿ ತಿಂಗೊಲ್ದು 2-3 ತಿಂಗೊಲ್ದು ಉಂಟಲ್ಲ ದಿಯೋಲಿ ಎಣ್ಣೆ ಪುರದ ಆಲ ಪಾಡ್ರೆಜ್ಜಿ ಇಂಚನೆ ಹೊರ ಬನಲೆದ ಇದು ಡ್ರೈ ಮಲ್ಪುಡು ನೀರ್ದ ಪಸ ಚೂರ್ಲಿ ಪರಲಿ ಇವಾಗ ಎಣ್ಣೆ ಚೂರ್ಲ ಪಾಡ್ರೆಜ್ಜಿ ಗೈಸ್ ಯಾನುಗಳು 10 ಮುಂಚಿದೊಂದೆ ನಿಕ್ಲೆಗ್ ಏತ್ ಖಾರ ಬೋಡು ತೂದು ಪಾಡ್ಲೆ ಏತಿನಕ್ಕು ಬೋಡು ಸ್ಟೋರ್ ಮಲ್ತಿ ಪರಂದು ಅಂಚಿ ತೂದು ಪಾಪ ಮನ್ಪಡ ಹಾಕೊಂಡು ಅಂಡ ಜಾಸ್ತಿ ಬೋಡ ಜಾಸ್ತಿ ಮಸಾಲೆ ಪುರದ ಎತ್ತನೋಡು ಕಮ್ಮಿ ಬೋಡ ಕಮ್ಮಿ ಮಸಾಲೆ ಎತ್ತೊಂಡರ್ ನಾಂಡು ಎಣ್ಣೆ ಚೂರ್ಲ ಪಾಡ್ರಜ್ಜಿ ಎಣ್ಣೆ ಪಾಡಣಿದ್ ಪಾಂಡ ಅವು ಮಸ್ತಿನ ದಿಯರ ಆಪು ಜೊತೆ ಗೈ ಸೈಕೋಸ್ಕರ ಹೆಚ್ಚಿನಾಗ್ಲಿ ಗೊತ್ತಿಪ್ಪು ಪೊಡಿ ಚಟ್ನಿ ಬಂಡದು ಕೆಲ ಜನ ಗೊತ್ತಲಿಪ್ಪರೇಜ್ಜಿ ಒಂದು ಬರ ತಿಂದುದಿಪ್ಪರೇಜ್ಜಿ ಬಂಡ ಪೊಡಿ ಚಟ್ನಿ ಬಂಡ ಎಂಕ್ಲು ಅಂಡ ರೆಡಿ ಮಲ್ತಿಪ್ಪ ಬರೋರ ಕಜು ಪಿಜ್ಜನಪ್ಪಗ ಪೊಡಿ ಚಟ್ನಿ ಇಡಿ ಒಣಸ್ ಮಲ್ಪ ಪೊಡಿ ಚಟ್ನಿಲ ಗಂಜಿಲ ಸೂಪರ್ ಅಪ್ ಗೈಸ್ ಫ್ರೈ ಮಲ್ತ ನೋಡು ಲಾಯ್ಕ್ ಮಲ್ತದು ಅಂಚನೆ 1 ಚಮಚದ ಕಡಲೆಬೇಳೆ ಪಾಯಸ ಬಡ್ದು ತವೆ ಕಡಲೆಬೇಳೆ ಕಾಯ್ದಿನ ಮುಂಚಿದೆಪ್ಪುಗ ಸಪ್ರೇಟೇ ಫ್ರೈ ಮಂತು ನೋಡಿ ಹಾಕೊಂಡು ಕೆಂಪು ಕಲರ್ ಬರೋದು ಮೆತ್ತೆ ಪಾಡಗ ಅರ್ಧ ಚಮಚ ಆಯ್ತು ಸೋಪ್ ಮಲ್ತಂತೆ ಫ್ರೈ ಮಲ್ತಂದ್ರೆ ಪ್ಲೇಟ್ ಕೊಡೋಣ ಐದಕ್ಕ ಮುಳ್ಳು ಉರ್ದು ಪಾಡ್ಗ 1 ಚಮಚದಾತು ಇಂದೆಲ್ಲ ಕೆಂಪು ಕಲರ್ ಬರಡು ನಂಗೆ ರೆಡಿ ಮಲ್ತೀಪ ಮಾಮಿ ಪೂರ ಬುತ್ತಿಗೋನ ಬರದ ಬೆಲ್ಲಡೆ ಪೋನಂಗ ಗೈಸ್ ಅಂತ ರೆಡಿ ಮಲ್ತಿದ್ದು ಒಂಜಿ ಕುಪ್ಪಿದ ಡಬ್ಬಡ ಪಾಡ್ದಿಂಡ ಫ್ರಿಜ್ ಇತ್ತಿನ ದಾಲ ಹಾಪುಜಿ ಪಿದ ಇತ್ತಿನ ದಾಲ ಹಾಪುಜಿ ಫ್ರಿಜ್ ಇಲ್ಲ ಬೋರ್ಡಿ ಒಂದಿಜ್ಜಿ ಅಂತೆಲ್ಲ ಇಲ್ಲದಲ್ಲ ಫ್ರಿಜ್ ಇಪ್ಪು ಜೊತೆ ಗೈಸ್ ಇದಕ್ಕೋಸ್ಕರ ಪನ್ನಿ ಪಿಜ ಇಲ್ಲ ದಿಯೋಲಿ ಒಂದೆಲ್ಲ ಆಂಡ್ರ ಪ್ಲೇಟ್ ಕೊಡೋಂಗ ಒಂದು ಚಮಚದ ಕೊತ್ತಂಬರಿ ಬಾಡ್ಗ ಅರ್ಧ ಚಮಚ ಜೀರಿಗೆ ಅರ್ಧ ಚಮಚ ದಾಲ್ಚಿನ್ನಿ ಇದನ್ನೆಲ್ಲ ಫ್ರೈ ಮಾಡ್ದೀಗ ಅದನ್ನೆಲ್ಲ ಫ್ರೈ ಆಂಡ್ ಕಿತ್ತಿದಾದ ಮುಪ್ಪಡು ಬಂಡ ತಾರೈ ನುಂಗೇರ್ಗ ಗೋಂಟು ತಾರೈ ಉಂಡತೆ ಅಪಾರ್ಡು ಗೋಂಟು ದಾರೆ ತಾಯಿ ಪಾಡ್ನ ಪಂಡ ಮಸ್ತ್ ಟೈಮ್ ಉಂಟದು ದಿಯರಪ್ಪುಂಡು ಈಗ ನಮ್ಮ ನೀರಿತ್ತಿನ ತಾರೆ ಇಂಚ ಫ್ರೈ ಮಲ್ತುಂಡ ಮಸ್ತಿನ ದಿಯರಪ್ಪು ಜಿಡ್ಡು ಬರ್ಪುಂಡು ಪುಡಿ ಚಟ್ನಿ ಐಕ್ಕೋಸ್ಕರ ನೀವು ನುಂಗೆಲ್ ತಾರೇನೇ ದತ್ತ ನೋಡು ನುಂಗೆಲ್ ತಾರೆ ಇದ್ದದ ನೋಡು ಅಪ್ಪುಂಡು
ಇಂಗಳ ಕೆಂಪು ಕಲ್ಲರ್ ಬರೋಡು ಟ್ರೈ ಮಲ್ತು ಜನರ ಟ್ರೈ ಮಲ್ಪಬೇಕು ಗೈಸ್. ಪುಡಿ ಚಟ್ನಿ ಭಾರಿ ಶೋಕಪ್ಪುಂಡು. ಎನ್ನ ಪಪ್ಪಗೆ ಪುಡಿ ಚಟ್ನಿ ಬಂಡ ಮಸ್ತ್ ಇಷ್ಟ. ನೆಲ್ಲ ಪೊಂಡ ರೆಡಿ ಮಲ್ತಿದ್ದು ಪೂರ ಬರ್ಪೆ ಪುಡಿ ಚಟ್ನಿ ಅವರಿಗೆ ಮಸ್ತ್ ಇಷ್ಟ. ಅಂಡ ಗಂಜಿಗೆ ಸೋಕಪ್ಪು ಪನ್ಪೆರಾರು ಪುಡಿ ಚಟ್ನಿ. ಇತ್ತೆ ಮಂಜಳ ಪುಡಿ ಪಾಡ್ಗ ಮಸ್ತ್ ಈಸಿ ಉಂಡು ಬಂಗಂಜಿ. ಯಾವ ಗೈಸ್ಲಿ ಇಂಚ ಬರೋಡು ಇಲ್ಲಿ ಪಂಡವು ಚೂರ್ಲ ಜಿಡ್ಡಿಪ್ಪರಳ್ಳಿ ತಾರೆಡಮ್ ತಾರೆ ಪೆರಸಿನ ಪುರ ತೊಜ ಇಜ್ಜಿ ಅವು ಗೊತ್ತುಂಡತೆ ಮಾಂತೆರಿಗೆ ತಾರೆ ಪೆರಸಿನ ಪುರ ಅವು ಪುರ ತೊಜ ಇಜ್ಜಿ ಅವ್ರು ತಾರೆ ಪೆರಸಿನ ತಿಕ್ಕುಂಡತೆ ಐತೆ ಪೆರಸಿನಿ ನಾನು ಯಾವ ಇತ್ತೇನಪ್ಪ ರುಚಿಗೆ ತಕ್ಕ ಪುಳಿ ಪಡೋದಿಲ್ಲ ಗೈಸ್. ರುಚಿಗೆ ತಕ್ಕದ್ದು ಬೆಲ್ಲ, ರುಚಿಗೆ ತಕ್ಕದ್ದು ಉಪ್ಪು. ನೀರು ಪಾಡ್ರೆಜ್ಜಿ ಓವೇ ಕಾರ್ನಾಗ ಚೂರ್ಲ ಮಿಕ್ಸ್ಡ್ ನೀರು ಇಪ್ಪಾರೆಜ್ಜಿ ನೀರು ಪಾಡಣಿಜ್ಜಿ ರುಚಿಗೆ ತಕ್ಕದ್ದು ಉಪ್ಪು ಅಡಗ. ನಮಗೆ ನೀರುಳ್ಳಿ ಕೊಣತ್ ಕೊರೊಂದಿಲ್ಲ ನೀರುಳ್ಳಿ ಬರ್ಚ ಬನಕ್ಕೆ ನೀರುಳ್ಳಿ ಪಾಡ್ರೆ ಜೀತೆ ನೀರುಳ್ಳಿ ಪಾಡ್ರೆ ಜೋಬಾ ಇತ್ತೆ ಒಂತೆ ಅರತ್ವಕ್ಕ ಪುಡಿ ಮಲ್ತಕ್ಕ ತೋಜಬ ಗೈಸ್. ಅಂಡ ಬೆಚ್ಚಿ ಪುಡಿ ಅನ್ಪಾರ ಲಾಪು ಜೊತೆ ಐಕ್ ಮಿಕ್ಸ್ ಇಡ್ತೇವ್ರ ಮಿಕ್ಸ್ ಹಾಕಿ ಕ್ಲೀನ್ ಮಲ್ತಂದು ಚೂರ್ಲ ಪಸೆ ಉಂಡನ್ ಚೆಕ್ ಮಲ್ತ ನೋಡ ಅಪ್ಪನತ್ತ ಪುಡಿ ಮಲ್ತನಾಗ ಫುಲ್ ಅರತ್ತುಂಡು. ಇತ್ತೆ ಒಂದು ಮುಂಚಿಲ್ಲ ತಿಂಚ ಕಟ್ ಮಲ್ತ ನೋಡು ರಡ್ಡು ತುಂಡು ಮಲ್ತ ನೋಡು ಅಪ್ಪಗ ಬೇಗ ಮಸಾಲೆ ಪುಡಿ ಹಾಕೊಂಡು ಗೈಸ್. ಐಕೋಸ್ಕರ ಇತ್ತೆ ತಾರೆ ಪಾಡ್ದು ತಾರೆ ನನಪಾಡು ಮುಂದಿನ 2 ಸುತ್ತು ಗ್ರೈಂಡ್ ಮಲ್ತು ಬರ್ಪೆ ಐದಕ್ಕೆ ತಾರೆ ಪಾಂಡಾಂಡು ಪುಡಿ ಮಲ್ತು ಬತ್ತಾತ ಗೈಸ್. ತೈ ಬಂಡ ಫಸ್ಟ್ ಗುರು ನಮ್ಮ ಮಸಾಲೆ ಪುಡಿ ಮಲ್ತು ನೋಡು ಚಟ್ನಿಗೆ ಪುಡಿ ಮಲ್ತಿ ಬೊಕ್ಕ ತಾರೈ ಉಪ್ಪು ಪೂರ ಪಾಡು ಹಾಕೊಂಡು ದೇಕ ರೆಡಿ ಮಲ್ತಿದ್ನ ಪುಳಿ ಅಂಚೆ ರುಚಿಗೆ ತಕ್ಕದ್ದು ಬೆಲ್ಲ ಉಪ್ಪು ಪೂರ ಪಾಡು ನೆಕ್ಕೆ ಪಾಡೋಣ. ಪುಡಿ ಮಲ್ತೀನಿ ಪುಡಿ ಚಟ್ನಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತಿಂಗ್ಳು ಸಪೋರ್ಟ್ ಮಲ್ಪ್ಲೆ ವೀಡಿಯೋ ತೂದ್ರೆ ಸಪೋರ್ಟ್ ಮಲ್ಪ್ಲೆ ಗೈಸ್. ಇದೇ ಕೂಡ ಪುಡಿ ಮಲ್ತುಂಬರಡು ಅಪ್ಪುಂಡು ಪುಡಿ ಚಟ್ನಿ ರೆಡಿ ಆಡ್ಗತ್ರಿ ಇದು ಸೂಪರ್ ಇದು ಬೇಯ್ತಿನಂದು ಪ್ಲೇಟ್ ಪಾಡೋಣ. కొంచెం పులావుడు పొడి చట్నీలాడు సూపర్ అప్పుడు తెలియదు సూపర్ సూపర్ కలర్ ఇది ನಮ್ಮ ಪುಡಿ ಮಲ್ತಾ ಇದ್ದಕ್ಕ ಉಪ್ಪು ಖಾರ ಚಕ್ ಮಲ್ತ ನೋಡಕೊಂಡು ಖಾರ ಕಡಿಮೆ ಅಂಡ ಕೂಡ ಮಸಾಲ ಪಾಡೋಳಿ ಬೊಕ್ಕ ಉಪ್ಪು ಲಂಚನೆ ಉಪ್ಪು ಪುಳಿ ಪೂರ ಖಾರ ಕಡಿಮೆ ಇತ್ತಂಡ ನಮಕ್ ಏತ್ ಟೇಸ್ಟ್ ಚೀಪಿ ಪೂರ ಬೊಡಿತ್ತಿನ ಪಾಂಡಾಂಡ್ ಎಲ್ಲಕ್ಲೆಗ್ ಚೀಪಿ ಇಷ್ಟಪ್ಪುಜಿ ತುಲಿ ಏತ್ ಸೂಪರ್ ಅದ್ವೆ ಇದು ಗೈಸ್. ಈ ಪೊಡಿ ಚಟ್ನಿ ಇಷ್ಟ ಅಂಡ ನಿಕ್ಲಿಕ್ಕೆ ಲೈಕ್ ಮಲ್ಪ್ಲೆ ಅಂಚನೆ ಬೊಕ್ಕರೆಗ್ಲ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪ್ಲೆ ಇಂಚನೆ ಎಡೆಡ್ಡೆ ವೀಡಿಯೋಸ್ ಪಾಡುವೆ ಅನ್ಬೇಡ ಚಟ್ನಿದ ಬಗ್ಗೆ ಒಯ್ಟು ಪೂರ ಚಟ್ನಿ ಮಲ್ಪೋಲಿ ಇಂದೆಲ್ಲ ತೋಜದ್ ಕೊರ್ಪ ಗೈಸ್ ನಿಕ್ಲಿಕ್ಕೆ ನೆಕ್ಸ್ಟ್ ವೀಡಿಯೋಡು ಅಂಚನೆ ಈ ವಿಡಿಯೋಡು ನಮ್ದು ಚಟ್ನಿ ಮಲ್ಪೆ ಮಂಡಂಡ ಬೋರ್ ಹಾಕೊಂಡು ಆ ವಿಡಿಯೋ ಎಲ್ಲದ ಆ ವಿಡಿಯೋಡು ಪನ್ಪೆ ನಮ್ದು ಚಟ್ನಿ ಮಲ್ಪೋಲಿ ಪಂಡದು ಅಂಚನೆ ಇತ್ತೆ ನಮಕ್ ಓ ಸೀಸನ್ ತಿಕ್ಕ ಸೀಸನ್ ಓ ಚಟ್ನಿ ಮಲ್ಪೊಲಿನ್ಲ ತೋಜದ ಕೊರ್ಕ ಗೈಸ್ ಪಂಡ ಅವೇ ಸೀಸನ್ ಚಟ್ನಿ ಮಲ್ತಂಡ ಟೇಸ್ಟ್ಲ ಜಾಸ್ತಿ ಆಪಂಬಕ ಆ ಸೀಸನ್ ಮುಗಿ ಬೊಕ್ಕ ನಮಕ್ ಟೇಸ್ಟ್ಗೆ ಚಟ್ನಿ ಮಲ್ಪರೆ ಆಪುಜಿ ಐಕೋಸ್ಕರ ಓ ಒಂದು ಯಾನು ಪುದರ ಪನ್ಪುಜಿ
ಎಲ್ಲದ ವೀಡಿಯೋ ಪನ್ಪೆ ಆತ್ನೇಟ ವೈಟ್ ಮನ್ಪ್ಲೆ ಗೈಸ್. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುಗ ಬಾಯ್ ಗೈಸ್.